ಹಲೋ ಫ್ರೆಂಡ್ಸ್ ಮಾತಾಡೋ ನಮಸ್ಕಾರ ತುಲ ಏನಿತೆ ವರ್ಕ್ ಮಲ್ತೊಂದುಲ್ಲ ವೆಬ್ಸೈಟ್ ಪಂಡ ಮುಲ್ಪದ ಒಂಜಿ ವಿಶೇಷವಾದ ಒಂಜಿ ಸಮಸ್ಯೆ ದಾಯ್ತ ಪಂಡ ಪ್ರತಿ ಒಂಜಿ ಏರಿಯಾಡ್ಲ ಇಂಚ ಮುಟ್ಟಂಡ ಸೋಕ್ ಹಾಕು ಪಂಡ ಅವಳು ವಯರ್ದ ತನ್ನ ಕರೆಂಟ್ ದಾಲ ಪ್ರಾಬ್ಲಮ್ ಅದಕ್ಕೆ ಪಂಡ ನಿಗ್ಲೆ ಸಡನ್ ಅದು ಈ ಒಂಜಿ ಟೇಬಲ್ ಮುಟ್ಟಿನಾರು ಸೋಕ್ ಹಾಕು ಈ ರೀತಿ ಲ್ಯಾಪ್ಟಾಪ್ ಮುಟ್ಟಿನಾರು ಈ ರೀತಿ ಒಂಜಿ ಸೋಕ್ ಹಾಕು ಪಂಡ ಅವು ಇಂಚಿನ ಸಮಸ್ಯೆ ಇಂಕ್ಲ ಗೊತ್ತಾಯ್ತು ಫಸ್ಟ್ ಟೈಮ್ ಏನಿದೆ ಈತು ವರ್ಷ ಬೆಂಗಳೂರು ವರ್ಕ್ ಮಂತೊಂದುಲ್ಲ ಪಂಡ ಈ ಫಸ್ಟ್ ಟೈಮ್ ಹೆಂಗಿತ್ತು ಇಂಚಿನ ಒಂಜಿ ಅನುಭವ ಆಪಣೆ ಪಂಡ ಇನ್ನು ಮಾರ್ನಿಂಗ್ಲ ಇಂಕ್ಲ ಇದನ್ನು ಮುಟ್ಟಿನಾಗ ಈ ರೀತಿ ಇರಾಂಡ್ ಸೊ ನಿಗ್ಲೇದೈತಲ್ಲ ಅಂಚಿನ ಸಮಸ್ಯೆ ಆಗುತ್ತಂಡ ವಿಡಿಯೋದ ಮುಖಾಂತರ ತನ್ನ ಕಮೆಂಟ್ ಮುಖಾಂತರ ತೆರಿಪಾಳೆ ಈ ವಿಡಿಯೋ ಇಷ್ಟ ಅಂಜಿ ವಿಡಿಯೋ ಒಂಜಿ ಲೈಕ್ ಕೋರ್ಲೆ ಅಂಚನೆ ಚಾನಲ್ನ ಸಬ್ಸ್ಕ್ರೈಬ್ ಮಾಡ್ಪಡೆ ಹೊಸ ಹೊಸ ಕಂಟೆಂಟ್ ಜೊತೆ ಎಂಕ್ಲ ಬತ್ತೊಂದು ಪೋವ ಸೊ ಈ ವಿಡಿಯೋ ಬಂತಂದ್ರೆ ಗಣೇಶ್ ಆಗೊಂಜಿ ರೇಟ್ಲ ಬರೋದಿಲ್ಲ ಸೊ ಬಾಯ್ ಬಾಯ್ ಓಕೆ ನೆಕ್ಸ್ಟ್ ವಿಡಿಯೋ ತಿಕ್ಕೊಂದು ಪೋವ ಬಾಯ್ ಬಾಯ್ ನಿಗ್ಲೆ ಗೊತ್ತುತ್ತನ ಆ ಒಂಜಿ ವಿಷಯ ಪಾನ್ಲೆ ಅಂಡ ಒಂಜಿ ನ್ಯೂಸ್ ಬತ್ತ ಇಂಡಿಯಾಡು ಬರ್ತಂಡೆ ಸೊ ಈ ತರ ಒಂಜಿ ಪ್ರಾಬ್ಲಮ್ ಉಂಡು ಅಂಡಂದೆ ಬೆಂಗಳೂರು ಮಾತ್ರೆಗ್ಲ ಉಂಡು ಅನ್ಪ ಒಂಜಿ ನ್ಯೂಸ್ ಬರ್ತಂಡೆ ಸೊ ಅಂಚಿನ ಒಂಜಿ ನ್ಯೂಸ್ ಎಂಕ್ಲ ತಿಕ್ಕಂಡೆ ಸೊ ಐದು ನಿಗ್ಲೇ ಒಂಜಿ ತೆರಿಪಾಯ ಅಂಚನ ಒಂಜಿ ಅನುಭವ ಎಂಕ ಆದುತ್ತಂಡೆ ಅಂಚ ನಿಗ್ಲೇ ತೆರಿಪಾಯ ಓಕೆನಾ ಬಾಯ್ ಬಾಯ್